ಹಲೋ ಫ್ರೆಂಡ್ಸ್, ಮಾತಾಡೋದು ನಮಸ್ಕಾರ. ಇನ್ನಿದುಲೆ ಇಂಕ್ಲ ಕೈತಳತ್ತಿನ ಒಂಜಿ ಮಂಡ್ಯಕ್ಕೆ ಹಬ್ಬದ ಒಂಜಿ ಕೊರಗಜ್ಜನ ಸನ್ನಿಧಿಗೆ ಹೋದಿಲ್ಲ ಅಂತೆಲ್ಲ ಉಳ್ಳೇರು ತುಲೆ. ಸೊ ಎಂಕ್ಲ ಅಲ್ಪ ಎತ್ತು ತುಕ್ಕತ್ತಿಗೆ ಬಾ ತುಲೆ ಎಂಕ್ಲಂಜಿ ಪೋಪುನಂಜಿ ರೋಡ್ ತುಲೆ ಭಯಂಕರ ಕಾಡು ಬರ ಉಂಟು ಹೋದೇ ಉಳ್ಳ ಎಂಕ್ಲೈತೆ. ವೆಡ್ಡಿಂಗ್ ಹೋಗ್ಬೋಣ ಪೂರ ವೆಡ್ಡಿಂಗ್ ಹೋಗ್ಬೋಣ ಶೂಟ್ ಮಾಡ್ಕೊಂಡು ಮೂಲ ಒಂಜಿ ಯೂಟ್ಯೂಬರ್ ಉಳ್ಳೇರು ಆಮೇಲೆ ಸಬ್ಸ್ಕ್ರೈಬ್ ಅನ್ಬಿಟ್ಟೆ ಅವ್ರನ್ನ ಪಾತ್ರ ಇರ್ತದೆ ನಮ್ಮ ಇಟ್ಟು ಬರುತ್ತೆ ನಾವು ಎಡಿಟಿಂಗ್ ಬೇರೆ ಟೈಮ್ ಯಾವ ಎಡಿಟಿಂಗ್ ಅದಾವೆ ಆಪತ್ತಿಗೆ ಬಂದ್ಬೇಡ ಇತ್ತದ ಫೈನಲ್ ಆದ ಎಂಕಲ ಈ ಒಂಜಿ ಸನ್ನಿಧಿಗೆ ಎತ್ತಿಯ ಮಂಡ್ಯಪದ ಕೊರಗಜ್ಜನ ಸನ್ನಿಧಿಯಾಗ. ಸೊ ಮುಲ್ಪ ಅಗೆಲ್ ಸೇವೆ ಎಲ್ಲ ಉಂಡು ಪಂಡ ಪ್ರತಿ ಸಂಕ್ರಾಂತಿ ಅಗೆಲ್ ಸೇವೆ ಮನ್ಪುಡೆ ಪಂಡ ಪ್ರೈಸ್ ಬಂದು 6 ರೂಪಾಯಿ ಕೊಂಡ ಕೋರಿದಾಲ ಕೊಂಡೋಡಿಜ್ಜಿ ಅಗ್ಲೆ ಪೂರ ಮಲ್ತು ಕೊರ್ಪೇರು ಪ್ರಸಾದ ಕೊರ್ಪೇರು. ಸೊ ಬುಕ್ಕಿಂಗ್ ಮಲ್ತರ ಇಡ್ಡೆ ಒಂಜಿ ತಿಂಗಳದ ನರಟು ಪಂಡ ಸಂಕ್ರಾಂತಿ ಹಬ್ಬ ಬರ್ಪಡ ಐಕೆ ಒಂಜಿನಗು ರೆಡಿನಗು ದುಂಬು ಬುಕ್ಕಿಂಗ್ ಮಲ್ತದ ಪಂಡರ್ನ ದಿಗ್ಲ ಸೇವೆನೇ ಅಗ್ಲ ಸ್ವೀಕಾರ ಮಾಡಿ ದಿಗ್ಲ ಪ್ರಸಾದ ವಿತರಣೆ ಮಲ್ಪೇರು.